ಹಾಯ್ ಸ್ಮಾರ್ಟ್ ಬಾಯ್. ದೂರಪ್ಪಿದ್ದಡ್ನಿ ದೂರಪ್ಪಿದ್ದಡ್ನಿ ಹಾಂ ಹಾಂ ಶಾಲೆಗ್ದ ಇಂಚ ಫಾರ್ಮಲ್ ಡ್ರೆಸ್ ಪಾಡೊಂದು. ಓ ಮೈ ಗಾಡ್, ಸ್ಮಾರ್ಟ್ ವಾಚ್ ಪಾಡೊಂದು, ಶೂಸ್ ಪಾಡೊಂದು, ಫಾರ್ಮಲ್ ಪ್ಯಾಂಟ್ ಶರ್ಟ್ ಪಾಡೊಂದು ದೂರಪ್ಪಿದ್ದಡ್ದಿನಿ. ಶಾಲೆಗಂದು ಗೊತ್ತುಂಡು ಫಂಕ್ಷನ್ ಸ್ಕೂಲ್ ಡೇ ಐತೆ, ಕ್ರೀಡೋತ್ಸವ ಉಂಡತೆ. ಸೊ ಫ್ರೆಂಡ್ಸ್ ಪೂರ ಮೀಟ್ ಅದು ಡ್ಯಾಡ ಮಾಮ ಬರೋಂದುಲ್ಲೇರ ಇರ್ನೊಟ್ಟು. ಸೊ ವಾಟ್ಸ್ ಯುವರ್ ಪ್ಲ್ಯಾನ್? ಫ್ರೆಂಡ್ಸ್ ನೋಟು ಕುಲ್ಲೊಂದು ಫಂಕ್ಷನ್ ತೂಪುನ ಪ್ಲ್ಯಾನ ಅಥವಾ ಪಟ್ಟಂಗ ಹಾಕುನ ಪ್ಲ್ಯಾನ? ಓಕೆ, 4 ಗಂಟೆಗೆ ತಿಕ್ಕರೆ ಉಂಡತೆ. ಹಾಂ, ಖುಷಿಯೇ ಲೈಫ್ ಫಸ್ಟ್ ಟೈಮ್ ಅತ್ತೆ ಡ್ಯಾಡ ಮಮ್ಮ ಇಜ್ಜಂದೆ ಇನ್ನ ಫ್ರೆಂಡ್ಸನ್ನು ಮೀಟ್ ಆರೆ ಪೋಂದುಪ್ಪುನು. ಐ ಯು ಹ್ಯಾಪಿ? ಮಂಗನ ಕುಲಿಂಚೆನೆ ಮಂಡೆ ಬಂದವನು ಸೇಮ್. ಓ ಯಾನ್ ಮಂಗ ಅತ್ತನ್ ಪ್ರೂವ್ ಅಂಡ್ ಸ್ಟಾಪ್ ಮಂತಾರ್. ಯು ಆರ್ ಲುಕಿಂಗ್ ಸ್ಮಾರ್ಟ್. ಥ್ಯಾಂಕ್ ಯು ಅಜ್ಜ. ಸರಿಟ್ಟು ಪಲ್ಲೆ ಸ್ಮಾರ್ಟ್ ತೋಜೊಂದಿತ್ತಾರೆ ಮಾತ್ರ ಪನ್ಯ ಥ್ಯಾಂಕ್ ಯು ಎಂಚೈತನ್ ಗೊತ್ತುಂಡೆ ಮಂಗ ಪನ್ಯ ಲೆಕ್ಕ ಇತ್ತನ್ ಸೇಮ್ ಮಂಕಿದ ಲೆಕ್ಕ ತೋಜುವರಿತ್ತೆ. ಅಲ್ಲ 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 ಇಂಚಕ್ಕೆ ಕಿಲೆದಿರ್ದಿದ್ದು ಗೊರಿಲ್ಲದ ಲೆಕ್ಕ ತೋಜುತ್ತಲ್ಲ. ಸ್ಮಾರ್ಟ್ ಉಳ್ಳಾರು. ಓಕೆ, ಇತ್ತ ಟಿ ವಿ ತುಲೆ 10 minutes ಮೊಕ್ಕ ಡ್ಯಾಡ್ ಅಲ್ಲಕ್ಕಿ ಬೊಕ್ಕ. ಓ ಮೈ ಗಾಡ್, ಶೆಕೆಲ ಆರೆಜ್ಜಿಯ ಬೇಗರ ರಿಜ್ಜಿನಿ ಆಯ್ಗ್ ಶಾಲೆಡ್ ಬೇಗರುಂಡು ಗಾಳಿ ಉಂಡೆ ಈಚಿ ಗ್ರೌಂಡ್ ಗಾಳಿ ಉಂಡತ್ತೆ. ಓಕೆ, ಆ್ಯಂಡ್ ಫ್ಯಾನ್ ಪಾಡ್ವೆ. ಓಕೆನಾ? आपका मैं हिंदी में बात करती ना करता हूँ. आप क्या क्या वो क्या बाबा करेक्ट करो. आपको हिंदी आता है? मेरे को बात करने को नहीं आता है, इसलिए आप मत हंसो. करेक्ट वर्ड है ना? करेक्ट वर्ड है ना? अब क्यों, व्हाट इज दैट लाफ में क्या बोलता है? हाँ, आप क्यों हंसती हो? हूँ है, टी तो टी ता वो वर्ड्स है ना. वो वर्ड्स मेरे को नहीं आता है. वो मेरे को मेन वर्ड्स आता है, बट यू नो करेक्ट सेंटेंस में फ्रेम करने को नहीं आता है. आप हंसो मत. क्यों हंसती हो? आपको हिंदी परफेक्ट आता है? हाँ? बात करो भैया. आप मेरी भैया नहीं है, फिर भी मैं भैया बोलती हूँ और बोलता हूँ. आप मेरे साथ हिंदी में बात करो. मैं लर्न करती हूँ. आई नो इंग्लिश वर्ड्स नहीं आता है हिंदी में, बट लिसन डूड. मैं आपका स्कूल डे टीवी में देख I was watching and I saw you. Why आप क्यों तुलु में बात करती हो? मैं कहाँ पर बैठा हुआ था? ओ, आप टीवी का अंदर में बैठा. आप टीवी, you were inside the TV. I was saying which place. I know some उंदु क्या चेयर का ऊपर था. आप चेयर का ऊपर था. ये जोक था. ता तकतैया था. मेरा मम्मा, उसका हिंदी मेरे को बिल्कुल पसंद नहीं है, इरिटेटिंग है, फिर भी मैं सिटिंग है बिकॉज मेरा मम्मा. क्या? कुछ भी नहीं तो बोलो. क्या बोलता है? हाउ इज दादा बनपीर? हाउ इज
आई मीन हाउ इज माई हिंदी. आप हिंदी में वो सेंटेंस फ्रेम करो. आप मेरा कैसा है मेरा मेरा हिंदी कैसा है. रॉन्ग रॉन्ग है. रॉन्ग रॉन्ग है. आप मेरे को सिखाओ. ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ಎಂಚೈತನೇನ ಹಿಂದಿ ಐಕೆ ಆನೆ ಹೇಳಲ್ಲ ಹಿಂದಿ ಪಾತ್ರಿಜೇನ ಹಿಂದಿ ಮಿನಿ ಕೇಂದ್ರ ನಿಕು ಮಿನಿ ಬಲ್ತರ ಒಡೆಗಂಡನ ನಿಕಲಿಗೆ ಎಂಟರ್ಟೈನ್ಮೆಂಟ್ ಆಡ ಪಲ್ಲೆ ಸೊ ಇದು ಸದ್ಯಗೆ ಇನಿ ವಿಚ್ ಡೇ ಸ್ಯಾಟರ್ಡೇ ತನಿಷ್ ಸ್ಕೂಲ್ ಡೇಗೆ ಹೋದು ಬತ್ತೆ ಬೇಗ ಬತ್ತೆ ಅರೌಂಡ್ 7:30 8 ಮೂಟ ಕುಲ್ಲು ಪಂಡದಿತ್ತೆ ಬಟ್ ಹೀ ಕೇಮ್ ವೆರಿ ಸೂನ್ ಸೊ ಬಲೆ ಬ್ಲಾಗ್ ಸ್ಟಾರ್ಟ್ ಆದ ಇದು ಪುರ್ತಾಡ ನಾನು ಓವಾ ಕ್ಲಿಪ್ ವೀಡಿಯೋನ ಮಲ್ತು ಬಿಡ್ಪೆ ಬೊಕ್ಕ ಹೊರಾನೆ ಒಂಚೂರು ಚೂರು ಅಟ್ಯಾಚ್ ಮಂತು ಬಿಡ್ಪೆ ಏನಾದ್ರು ಹೆಚ್ಚೆ ನಮ್ಮ ಮಗಿನೇ ತೂಚೋದು ಉಪ್ಪೆ ನಿಕಲಿಗೆ ಏನೋ ಜಾಸ್ತಿ ವಾಯ್ಸ್ ಎನಿವೇಸ್ ನಿಕಲಿಗೆ ಏನೋ ವಾಯ್ಸೇ ಇಷ್ಟ ಆತ ಸೊ ಒಟ್ಟು ಏನೋ ಸ್ವರಕ್ಕೆ ಏನೊಂದಿತ್ತು ನಾ ನಿಕಲಿಗೆ ಇದಾದ ಮಂತನು ಬೈ ದ ವೇ ಯಾರೊಂಜು ರೆಸಿಪಿ ಶೇರ್ ಮಂತೆ ನಿಕಲ್ ನೋಟೀನಿ ಸೂಪರ್ ಆ್ಯಂಡ್ ಈಸಿ ಆಯ್ನು ಒಂಜು ರೆಸಿಪಿ ನೀವು ಚೆಕ್ಔಟ್ ಮಂತ್ಲೆ ದಾಯ್ಪಣ್ಣ ಒಂದು ರೆಸಿಪಿ ಇಸ್ ವೆರಿ ವೆರಿ ಡಿಫ್ರೆಂಟ್ 5 minutes ಅಪ್ಪುನಂಚಿನ ರೆಸಿಪಿ ಓ ರೆಸಿಪಿ ಗೋ ಚೆಕ್ ಆ್ಯಂಡ್ ಕಮ್. ಓಕೆ ಯಾನಿತ್ತೆ ಓ ರೆಸಿಪಿ ಮಲ್ತೊಂದುಲ್ಲೆ ಅಂದು ನಿಕಲಿತ್ತು ಓನ್ ಪೋಂಡ ಗೊತ್ತಾಪುಂಡು ವೆರಿ ಕ್ವಿಕ್ ತೋಚ್ಪಾವೆ ಇತ್ತೆ ಬನ್ನಲೆಗೆ ಯಾನೊಂಚೂರು ಜಾಸ್ತಿನೇ ಎಣ್ಣೆ ಪಾಡ್ದು ಒಂಜಿ ಆಜಿ ಕೆತ್ತಿ ಹಾಕದು ಆಯ್ಕೊಂಜಿ ಮೂಜೆಡ್ದು 4 ಚಿಟ್ಟಿಕಿದಾದು ಉಪ್ಪು ಪಾಡ್ದು ಎಗ್ ಬುರ್ಚಿದ ಲೆಕ್ಕ ಮಂತದು ಎಗ್ ದ ಬುರ್ಜಿ ಉಂಡತೆ ಅವು ರೆಡಿ ಆಯ್ಬೊಕ್ಕ ಐಕ್ ನೀರು ಪಾಡೋಡು ಓಕೆನಾ ಒಂದುವೇ ಸ್ಟೆಪ್ ಮಲ್ತೊಂದು ಪೋಲೆ ನೀರು ಪಾಡ್ದಾಯ್ಬೊಕ್ಕ ಇತ್ತೆ ಯಾನು ಓ ಮೈ ಗಾಡ್ ಟಾಪ್ ರಾಮನ್ ನೂಡಲ್ಸ್ ಪಾಡೊಂದುಲ್ಲೆ ಟಾಪ್ ರಾಮನ್ ನೂಡಲ್ಸ್ ಒಂದುವೇ ಪಾಂಡ ಒಂದುವೇ ಫ್ಲೇವರ್ ಬರ್ಪುಂಡು ಯಾನ್ ಮಲ್ತಿನ ಲೆಕ್ಕನೆ ಬರ್ಪುಂಡು ಸೊ ಇತ್ತೆ ಐಕೆ ಯಾನು ನೂಡಲ್ಸ್ನ ಆ್ಯಡ್ ಮಲ್ತೊಂದುಲ್ಲೆ ಏಪಲ ಅರ್ಜೆಂಟ್ ಮಲ್ತದು ಆ ನೂಡಲ್ಸ್ ಉಂಡತೆ ಮಸಾಲದ ಪ್ಯಾಕೆಟ್ ಅವೇನು ಓಪನ್ ಮಲ್ತದು ಪಾಡ್ದು ಬಿಡೋಚಿ ಪಾಂಡ ಮಸಾಲದ ಫ್ಲೇವರೇ ಪೋದು ಬಿಟ್ಪುಂಡು ನನದಾನೆ ನೂಡಲ್ಸ್ ರೆಡಿ ಆವೊಂದುಂಡು ಪನ್ನಗ ಅಪಗ ನಿಕುಲು ಐಟ್ ತಿಕ್ಕುಣತೆ ಮಸಾಲದ ಪ್ಯಾಕೆಟ್ನು ಓಪನ್ ಮಲ್ತದು ಐತ ಮಸಾಲನು ಆ್ಯಡ್ ಮಲ್ಪುಡು ಸೊ ಇತ್ತೆ ಆಲ್ಮೋಸ್ಟ್ ನೂಡಲ್ಸ್ ಆವೊಂದುಂಡು ಪನ್ನಗ ಯಾನು ಮಸಾಲದ ಪ್ಯಾಕೆಟ್ನು ಓಪನ್ ಮಲ್ತು ಪಾಡೊಂದುಲ್ಲೆ ಉಪ್ಪು ಪಾಡೋಡು ಎಗ್ ಬುರ್ಜಿ ಆನಾಗ ನೆನಪುಪ್ಪಡು ಜಸ್ಟ್ ಒಂಜಿ 3 to 4 ಚಿಟಿಕೆದಾದು ಉಪ್ಪು ಪಾಡುಂಡ ಯಾವುಂಡು ಸೊ ಇತ್ತೆ ಮಸಾಲನ್ ಪೂರ ಮಿಕ್ಸ್ ಮಲ್ಪೊಡು ಇತ್ತೆ ನೆಕ್ಸ್ಟ್ ನೆಕ್ಕು ಒಂಜಿ ಅರ್ಧ ಚಮಚದಾತು ಖಾರದ ಪುಡಿಲ ಪಾಡೋಡು ನೇರ್ದೆಚ್ಚ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ಪರೆ ಪೋಚಿ ದಾಯ್ಪಂಡ ಮಸ್ತ್ ಖಾರ ಅಂಡ ಆ ನೂಡಲ್ಸ್ ತಿತ್ತಿನ ಮಸಾಲದ ಫ್ಲೇವರ್ ಪೋದು ಬಿಟ್ಪುಂಡು ಸೊ ಇತ್ತೆ ಒಂದುವೇ ಪ್ರೊಸೆಸ್ನ ನಿಕಲ್ ದಾಯ್ ಫಾಲೋ ಮನ್ಪೋಡು ಗೊತ್ತುಂಡೆ ಎಗ್ ಬುರ್ಜಿ ಬೋಡಾಂಡ ಬೋಡು ತಿನ್ನಕುಲ್ ಫ್ರೈ ಮಲ್ತು ಲಾಸ್ಟ್ ಆ್ಯಡ್ ಮಲ್ಪೊಲಿ ಬಟ್ ಎನ್ನ ಲೆಕ್ಕನೆ ಮಲ್ತಂಡ ಆ ಎಗ್ದ ಫ್ಲೇವರ್ ಇಡೀ ನೀರುಳ್ಳ ನೂಡಲ್ಸ್ ಉಳ್ಳ ಆ್ಯಡ್ ಆಪುನು ತಿನ್ನರೆ ಬಾರಿ ಶೋಕ್ ಆಪುನು ಸೊ ಒಂದುವೇ ಕ್ವಿಕ್ ಆ್ಯಂಡ್ ಈಸಿ ಆಯ್ನ ರೆಸಿಪಿ ಜಸ್ಟ್ 5 minutes ಮಲ್ಪೊಲಿ ಟಾಪ್ ರಾಮಂದಕ್ಕಲ್ನ ಒಂದುವೇ ಪ್ರೊಸೀಜರ್ನ ನಿಕುಲ್ ಫಾಲೋ ಮಂತಂಡ ನೆನಪುಪ್ಪಡು ಉಪ್ಪು 3 to 4 ಚಿಟಿಕೆದಾತು ಮಾತ್ರ ಪಾಡೋಡು ದಾಯ್ಪಂಡ ಮಸಾಲಾಡು ಆಲ್ರೆಡಿ ಉಪ್ಪುಪ್ಪುಂಡು ಬೊಕ್ಕ ಖಾರದ ಚಮಚ ಅರ್ಧ ಚಮಚ ಪಾಡುಂಡ ಯಾವುಂಡು ಒಂದುವೇ ಪ್ರೊಸೀಜರ್ನು ಫಾಲೋ ಮಂತದು ಯಮ್ಮಿ ಆಯ್ನ ಬೆಚ್ಚ ಆಯ್ನ ಟಾಪ್ ರಾಮಂದಕ್ಕಲ್ನ ಎಗ್ ನೂಡಲ್ಸ್ ತಿನ್ಲೆ ಬೊಕ್ಕ ಇತ್ತೆ ಆಲ್ಮೋಸ್ಟ್ ರೆಡಿ ಆತುಂಡು ಎಂಕುಲಿತ್ತೆ ತಿನ್ನರೆಗೂ ಮಸ್ತ್ ಖುಷಿಟ್ಟು ಕಾತೊಂದುಲ್ಲ ಯಾನು ತನೀಶ್ ಬೊಕ್ಕ ಶಿಮ್ಮಿ ಬೊಕ್ಕ ಮಮ್ಮಿ ಈತು ಜನ ತೆಂಪ ಸೊ ನಿಕುಲ ಟ್ರೈ ಮಲ್ತದು ಎಂಚ ಬತ್ತನಂದು ಮರಪಂದೆ ಎಂಗೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಗೆ ಗೊತ್ತು ನಾನು ದಾಲ ಬಾರಿ ಮಲ್ಲ ರೆಸಿಪಿಂಗ್ ತೋಚ್ಪಾದಜಿ ವೆರಿ ವೆರಿ ಸಿಂಪಲ್ ಆಯ್ನೋ ರೆಸಿಪಿ ಬಟ್ ಆಂಡಲ ನಿಕಲೆ ಒಂಜಿ ರೆಸಿಪಿ ಪನ್ನೋಡು ಆ್ಯಪುನತೆ ಸೊ ಅಂಚಾದು ಪಂಡೆ ಸೊ ಟ್ರೈ ಮಲ್ಪಲೆ ಎಂಕು ಬೊಕ್ಕ ಪನ್ಲೆ ಬೆಚ್ಚ ಯಮ್ಮಿ ನೂಡಲ್ಸ್ನ ಎಂಕುಲಂತೂ ಇತ್ತೆ ಭರ್ಜರಿ ತಿನಾರೆ ಉಂಟು ಒಂದು ಸೋಮವಾರ ಕಾಂಡೆ ಒಂಜಿ ಒರ್ಂಬರೆ ಇಜ್ಜಿ 10 ಗಂಟೆ ದಾದನ ಆತುಡು ಇನಿ ಸೋಮವಾರ ಎಂಕುಲು ದಾಯ್ ಬೈದ ಇಡೆಗ್ ಒಂದು ಜಾಗನ್ ಗೊತ್ತಾನತೆ ಎಸ್ ಪಿರೋರೆ ಅನ್ ಕುಡುಪು ದೇವಸ್ಥಾನಗ್ ಬೈದೆ ಇನಿ ಷಷ್ಠಿ ಅತೆ ಸೊ ಷಷ್ಠಿ ಆಯ್ನ ಕಾರಣ ಒಂಜಿ ವಿಸಿಟ್ ಕುಡುಪು ದೇವಸ್ಥಾನಗ್ ಬನ್ನಾಗ ಎನ್ನೆ ಜಾತ್ರೆಲೋ ಉಂಡತೆ ಎಲ್ಲೆ ಜಾತ್ರೆಲೋ ಉಂಡು ಏರೇರ್ ಪೋಪರ್ ಪಲ್ಲೆಂಕ್ ಸೊ ಮಸ್ತ್ ಜನ ಒಪ್ಪಿರೋದು ಯಾನೆನ್ನೆ ಫುಲ್ ಬ್ಲಾಕ್ ಪೂರ ಒಪ್ಪುನು ಅಂಚ ಅಂದ ಎನ್ನೆ ಬಟ್ ಎನ್ನಿನಾತು ಜನ ಇತ್ತೇರಿ ಬಟ್ ಯಾನ್ ಎನ್ನಿನಾತು ಇತ್ತಿಜೇರಿ ಹೇ ನಿಕಲೆ ಗೊತ್ತು ನಾ ಯಾನಿತ್ತು ಒಂಜಿ ವಿಷಯ ಪನ್ಪೆ ಒಂದು ವಿಷಯ ನಿಕಲೆ ಗೊತ್ತು ಜಾನೆಂಗ್ ಪನ್ಲೆ ಅವೇ ನಮ್ಮ ಕುಡ್ಲಡು ನಮಕೊಂಜಿ ತಂಪಾಯಿನ ಜಾಗ ಬೋಡು ಪಂಡ ಅವು ಕುಡುಪುಗ್ ಪೋಡು ಯಾನ್ ಮಸ್ತ್ ಸಲ ನಾ ಹಸ್ಬೆಂಡ್ ಏಪಲ ಪನ್ಪೇರು ಕುಡ್ಲಡು ತಂಪಾಯಿನ ಜಾಗ ಪಂಡ ಕುಡುಪು ಅಂದು ಎಂಕಲ ಎಕ್ಸ್ಪೀರಿಯನ್ಸ್ ಆತು ನಮ್ಮ ಏತು ಶೆಕೆಟ್ ಇತ್ತುಂಡಲ ಕುಡುಪು ದೇವಸ್ಥಾನ ಗುರ ಕಾರ್ದಿ ಕುಳ್ಳೆ ಹಬ್ಬ ಏತು ತಂಪಾದು ಉಂಡಂದು ಫೀಲ್ ಆಪುಂಡು ಸೊ ನಿಕಲೆಗ್ಲ ಫೀಲ್ ಆತುನ ತಂಪಾಯಿನ ಜಾಗ ಅಂದು ಎಂಕ್ ಪನ್ಲೆ
ಇನಿ ಷಷ್ಠಿ ಆಯ್ನ ಕಾರಣ ಕುಡುಪು ದೇವಸ್ಥಾನಗಳ ಪೋದು ಬತ್ತದಾಂಡು ಒಂಜಿ ಖುಷಿತ್ತ ವಿಷಯದಾದ ಪಣ ಇನಿ ದೇವಸ್ಥಾನ ಪೂನಗ ಫುಲ್ ಮೋಡ ಉಂಡು ಯಾನ್ ಪೋದು ಬಂದೆಟ್ಟೆಲ್ಲ ದೊಂಬಿಜ್ಜಿ ಇತ್ತೆಲ್ಲ ದೊಂಬಿಜ್ಜಿ ಇತ್ತೆ ಇಂಚ ಕ್ಯಾಮರಾ ತೂನಗ ಮಸ್ತ್ ಕತ್ತಲೆ ಉಂಡು ಇತ್ತೆ ಬರ್ಸ ದುರಿಯುನ ಲೆಕ್ಕ ಉಂಡು ಬರಡು ಬರ್ಸ ಬರಡು ಬೊಕ ಎಲ್ಲೇ ಜಾತ್ರೆ ಉಂಡು ಇನಿ ಪೋದು ಬತ್ತದಾಂಡತೆ ಸೊ ಅಂಚ ಎಲ್ಲೇ ಪೋಪುನ ಓ ಪ್ಲ್ಯಾನ್ಲ ಇಚ್ಚಿ ಬೊಕ ಗೊತ್ತುಜಿ ಪನರೆ ಆಪುಜಿ ಎನ್ನ ಹಸ್ಬೆಂಡ್ ಮಿನಿ ಪೋರೆ ಇತ್ತುಂಡ ಮನಸಾಂಡ ಇತ್ತೆ ಯಾರು ಬೈದಿಜಿರತ್ತೆ ಯಾನ್ ಪೋಯ್ನಿ ಆಂಟಿ ನೊಟ್ಟು ಪೂರ ಸೊ ಅಂಚ ಅದು ಅರೆಗ್ ಮಿನಿ ಪೋಯರೆ ಇತ್ತುಂಡ ಆರು ನೊಟ್ಟು ಪೋಡಾಪುಂಡು ಬಟ್ ಮೋಸ್ಟ್ಲಿ ಪೋಯರೆ ಇಜ್ಜಿ ಎನ್ನ ಪ್ರಕಾರ ಎಲ್ಲ ರಶ್ಶುಲು ಒಪ್ಪುಣತೆ ಅಂಚ ಅದು ಪಿರಾವಣದು ಪುಚ್ಚೆ ಉಂಡು ತುಲೆ ಓಕೆ ಒಂಜಿ ವಿಷಯದ ಬಗ್ಗೆ ಎಲ್ಲ ಪನ್ನರೆ ಉಂಡು ಎನ್ನ ಜಸ್ಟ್ ಒಪಿನಿಯನ್ ಯಾನ ನಿಕಲ್ ನೋಟು ಶೇರ್ ಮಲ್ತೊಂದುಪ್ಪುನು ಹಿಂಗೆ ಗೊತ್ತುಜಿ ಯಾನು ನೇತ ಬಗ್ಗೆ ಪಾತೆರ್ನ ಏತು ಸರಿಯಾ ಏತು ತಪ್ಪ ಅಂದೆಲ್ಲ ಗೊತ್ತುಜಿ ಬಟ್ ಜಸ್ಟ್ ಎನ್ನಲ ಒಂಜಿ ಒಪಿನಿಯನ್ ಉಪ್ಪಡಂದು ಬಿಕಾಸ್ ಹೆಂಗೆ ಮಸ್ತ್ ಫೀಲ್ ಆವೊಂದುಂಡು ಎನ್ನ ಒಪಿನಿಯನ್ ನಿಕಲ್ ನೋಟು ಪನೋಡು ಅಂದು ಮೇ ಬಿ ಎನ್ನ ರೈಟ್ ಅವು ಪನೋಡೆ ಅಂದು ಫೀಲ್ ಆಂಡು ಸೊ ಅಂಚ ಪನೊಂದುಲ್ಲೆ ರೀಸೆಂಟ್ ಆದ ಒಂಜಿ ವಿಷಯ ಪೂರ ನಡತೊಂದುಂಡು ನಮ್ಮ ಮಾತ ತುಳುನಾಡದ ಕಲೆಗಳ ಗೊತ್ತುಕೊಂಡು ಕೊರಗಜ್ಜನ ವಿಷಯ ನಮ್ಮ ಆ್ಯಕ್ಚುಲಿ ಈ ವಿಷಯಕ್ಕೆ ದಾದ ಮಲ್ಪೊಟ್ಪಣ ಮಾತ ಒಟ್ಟು ಸೇರೋಡು ಮಿನಿ ನಿಕಲೆಗೆ ಮಿನಿ ಒಂದು ಚಾನ್ಸ್ ತಿಕ್ಕಂಡ ಈ ವಿಷಯಕ್ಕೆ ಸಂಬಂಧಪಟ್ಟಿನ ಲೆಕ್ಕ ಪೋರೆ ಮಿನಿ ತಿಕ್ಕಂಡ ಅಥವಾ ಅದಂಗದ ಪಾತ್ರೆ ಮಿನಿ ತಿಕ್ಕಂಡ ಅಥವಾ ಪ್ರತಿಭಟನೆ ಬೈ ಚಾನ್ಸ್ ಮಲ್ಪರೆ ತಿಕ್ಕಂಡ ಮಿಸ್ ಮಲ್ಪಂದೆ ಪೋಲೆ ದಯಪಂಡ ನಮ್ಮ ಸಂಸ್ಕೃತಿನೇ ನಮ್ಮ ಕಾಪಾಡಂದೆ ಬೊಕ ಏರ್ ಕಾಪಾಡ್ಬೇರು ಆ ಕಲೆಗಿತ್ತೆ ನಮ್ಮ ಗುಡಿ ಕಟ್ಟರೆ ಬುಂಟ ನನ್ನ ಎಲ್ಲೇ ದಿನಾಕುಲ್ ಕೋಲಲ ಮನ್ಪೇರು ದರ್ಶನಲ ಕೊರ್ಪೇರು ಬೊಕ ಪ್ರಶ್ನೆಲ ದೀಪೇರು ಪೊಕ್ಕಡೆ ಒಟ್ರಾಶಿ ಆ ಕಲೆಗೆ ಇಷ್ಟ ಬತ್ತಿನ ಲೆಕ್ಕ ಪೂರ ಮಲ್ತೊಂದು ಪೋಪೇರು ಕನಸು ಬತ್ತೇರ್ಗೆ ಐಕೋಸ್ಕರ ಅಲ್ಪ ಗುಡಿ ನಿರ್ಮಾಣ ಮಲ್ತೇರ್ಗೆ ಐಕ್ ಪೂರ ಒಂಜಿ ಅರ್ಥನೇ ಇಜ್ಜಿ ಎಂಕಂತೂ ಚೂರ್ಲ ಇಷ್ಟ ಇಜ್ಜಿ ಯೂಶ್ವಲಿ ಯಾನು ಇಂಚಿನ ಒಂಜಿ ದದನ ಕಾಂಟ್ರವರ್ಷಿಯಲ್ ವಿಷಯ ನಡತೊಂದುಂಡು ಪನ್ನಾಗ ಐಕೆ ಯಾನು ಒಯ್ಕಲ ಕಮೆಂಟ್ ಪಾಡೋಜಿ ಬಟ್ ಯಾನೇ ರಡ್ಡು ಕಮೆಂಟ್ ಸಹಿಸೋನರೆ ಯಾವಂದೆ ಉದ್ದದ ಕಮೆಂಟ್ ಕೆಲವೊಂಜಿ ಈ ಅಕಲ ಕಾಲ್ ರೆಕಾರ್ಡ್ಸ್ ಪೂರ ಉಂಡತೆ ಅಂಚಿನ ಕೆಲವೊಂಜಿ ವೀಡಿಯೋಸ್ ಬೈದುಂಡತೆ ಅಕು ಪಾತೆರ್ದಿನ ಪೂರ ಐಕ್ ರಡ್ಡು ಕಮೆಂಟ್ ಉದ್ದದ ಪಾಡ್ದು ಬಿಡ್ತಿದೆ ಅಪ್ಪ ನಾವು ಅಕುಲ್ ಪಾತೆರ್ನಕ್ಕೆ ಏನಾಗ ಸಹಿಸೋನರೆ ನಾಪುಜಿ ಮಸ್ತ್ ಗರ್ವ ಬರ್ಪುಂಡು ರಡ್ಡು ಮೂಜಿ ದಿನ ದಿಂಚಿ ಅವೇ ವೀಡಿಯೋ ಅಂಚಿನನೇ ಐತನೇ ಸಂಬಂಧಪಟ್ಟಿನ ವೀಡಿಯೋನು ತೂವೊಂದುಲ್ಲೆ ಯಾನು ಮಸ್ತ್ ಬೇಜಾರಾಪುಂಡು ಮಸ್ತ್ ಗರ್ವಲ ಬರ್ಪುಂಡು ಎಂಕ್ ಸೊ ಅಂಚಾದು ನಮ್ಮ ಮಾತ ತುಳುನಾಡ್ದಕ್ಕಲು ಒಟ್ಟಾವಡು నేను ಉಂತಾವಡು ಕಂಪ್ಲೀಟ್ ಅದು ಅವು ಮೈಸೂರು ಡಾತಿನಲ್ಲ ಅವಲ ಉಂಡತ್ತೆ ಅವೇನು ಕ್ಲೋಸೇ ಮನ್ಪಾವಡು ಎನ್ನ ಪ್ರಕಾರ ದಯಪಂಡ ಬುಡ್ರೇನೆ ಬಲ್ಲಿ ತುಲೆ ಮೈಸೂರು ಡಾದು 3 to 4 months ದಾದನ ಆತಡು ನಮ್ಮ ಇತ್ತೆ ಆಯ್ಗು ಒರಿಯಾಗ ಚಾನ್ಸ್ ಕೊರ್ತಾ ಪಣ ಮನಿ ಪಂದೆ ಕುಲ್ಯ ಅಂದ್ ನಾನು ಒಂಜಿ ಬೆಂಗಳೂರುಡ್ಲ ಓಪನ್ ಆಂಡು ನೇಕಲ ಮನಿ ಪಂದೆ ಕುಲ್ಲುಂಡ ಪೂರ ಊರುಡ್ಲ ಒಂಜೊಂಜಿ ಕೊರಗಜ್ಜನ ಗುಡಿ ಅಥವಾ ನನ್ನ ಪೂರ ದೈವನ್ಲ ಮಾತೆಲ್ಲ ಘಟ್ಟದ ಮಿತ್ತು ಬರ್ತದು ಪೂರ ದೈವ ದೇವಿರ್ನ ಗುಡಿ ಕಟ್ಟುನ ಚಾನ್ಸಸ್ಲ ಉಂಡು ನಮ್ಮ ಅಪ್ಪಗನೇ ನಮ್ಮ ಮಾತೆಲ್ಲ ಪಾತೆರ್ ದೊಡ್ಡ ವಿಷಯಗ ಎಂಚ ಒಂದು ಓಪನ್ ಮಲ್ತಾರೆ ಎಂಚ ಒಂದು ಪೂರ ಆಂಡು ಅಂದು ಬಟ್ ನಮ್ಮ ಒಂಜಿ ಮಿಸ್ಟೇಕ್ ಆತುಂಡು ಅಂದು ಅಲ್ಪ ಮನಿ ಪಂದೆ ಕುಲ್ಯ ಅಂದು ನಾನು ಒಂಜಿ ಬ್ಯಾಂಗ್ಳೂರುಡ್ಲ ಓಪನ್ ಆತುಂಡು ತುಳಿ ನಮ್ಮ ಬುಡ್ರೇನೆ ಬಲ್ಲಿ ನಮ್ಮ ಮಾತೆಲ್ಲ ಒಟ್ಟಾವಡು ಎಂಕ್ ಮಿನಿ ಚಾನ್ಸ್ ಸಿಕ್ಕಂಡ ವಿಷಯದ ಬಗ್ಗೆ ಇರಾಂಡಲ ಬರ್ತದೆ ಬರ್ಪರ ನಮ್ಮ ಪಾತೆರ್ಗನ ಅಥವಾ ದಾದಾಂಡಲ ಈ ವಿಷಯದ ಬಗ್ಗೆ ಎಂಕ್ ಮಿನಿ ಚಾನ್ಸ್ ಸಿಕ್ಕಂಡ ಯಾನಂತೂ ಖಂಡಿತವಾದ ಪೊಪ್ಪೆ ಸೊ ನಿಕಲಿಗೆ ಚಾನ್ಸ್ ಸಿಕ್ಕಂಡ ನಿಕುಲ ಬುಡೊಚ್ಚಿ ನಿಕಲ್ ನಾವು ನಮ್ಮ ಮಾತೆಲ್ಲ ಒಟ್ಟಾವಡು ನೀನು ಉಂತಾವಡು ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿಪಾವ ಅಂದರೆ ಬೊಕೆ ಏರು ಒರಿಪಾವಿರತ್ತೆ ಸೊ ನಮ್ಮ ಒರಿಪಾವಡು ಯಾನ್ ಯೂಶ್ವಲಿ ಇಂಚ ಪೂರ ಎಂಕ್ ಪಾತೆರ್ ಇಷ್ಟ ಇಜ್ಜಿ ಬಟ್ ಎಂಕ್ ಮಸ್ತ್ ಗರ್ವ ಉಂಡು ಒರರೆ ಎನ್ನುವೆ ಆಯ್ತಾ ಫೋನ್ ನಂಬರ್ಲ ಉಂಡು ಕಾಲ್ ಮಂತದ ಪೊಂಜೋಗು ನೆರ್ಕ ಅಂದಿಲ್ಲ ಅಪ್ಪುಡು ಬಟ್ ಬೊರ್ಚಿ ನೆರೊಂದು ಪುನಕು ಸುಮಾರು ಜನ ಕಂಟಿನ್ಯೂಸ್ ಕಾಲ್ ಮಂತದ ಆ ಪೊಂಜೋಗು ನೆರ್ತೇರು ನಾನು ಆ ಪೊಂಜೋ ಸುಳ್ಳುಲ ಪನೊಂದು ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಾಡ್ತಿದ್ದೆ ಅಂತ ಇಜ್ಜೆ ಕಾಲ್ ರೆಕಾರ್ಡ್ಸ್ ಯೂಟ್ಯೂಬ್ ಉಂಡು ಆ ಪೊಂಜೋ ತೂತುಂಡ ಇಜ್ಜದಾದನ ಎಂಕಲ್ಲ ಊರ್ದ ಕಲೆಗೆ ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಲ್ಪರೆ ಗೊತ್ತೇ ಇಜ್ಜಿ ನಮ್ಮ ಸಂಸ್ಕೃತಿಡು ಬೆಳೆದಿನೇ ಇಜ್ಜಿ ನಮ್ಮ ಹಿರಿಯ ಕುಲ ಕೆಟ್ಟ ಪದ ಯೂಸ್ ಮಾಡ್ತಿದ್ದೆ ಜೇರು ನನ್ನ ಇತ್ತಿನ ಕುಲ ನನ್ನದು ಬೊಕ್ಕದ ಕುಲ ಎಲ್ಲ ಕೆಟ್ಟ ಪದ ಬಳಕೆ ಮಲ್ಪರೆ ಸಾಧ್ಯನೇ ಇಜ್ಜವು ನಮ್ಮ ಸಂಸ್ಕೃತಿನೇ ಆಯ್ತು ಆಪೊಂಜು ಸುಲ್ಪನೊಂದು ಒಂಜಿ ಕಾಲ್ ರೆಕಾರ್ಡ್ ದೀಪು ಶೆಟ್ಟಿಗಾರ ಏರ ಅರ್ನಕುದಾರ ಆರೆಡ ಪಂತುಡು ಎಂಕ್ ಕಾಲ್ ಮಂತದ್ದು ಪೂರ ಇಂಚ ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಾಡ್ತಿದ್ದೀರಂದ್ರೆ ಆ ಪೊಂಜು ಪಂತಿನ ಪದ ಬಳಕೆ ನಮ್ಮ ಊರುಡಿ ಇಜ್ಜೆ ಸೊ ಅಂಚ ಅದು ಜಸ್ಟ್ ಹೆಂಗೆ ಕೊಂಚ ಒಪಿನಿಯನ್ ನಿಕಲ್ಡ ಪನರ ತಿಕ್ಕು ನಿಕಲೆ ಗೆರೆಗಾಂಡಲ ಚಾನ್ಸ್ ತಿಕ್ಕಿನ ಪ್ಲೀಸ್ ಈ ವಿಷಯದ ಬಗ್ಗೆ ಎದುರ್ಪೋಲೆ ದುಂಬು ಪಿರತು వచ్చి ಸೀದಾ ಎದುರ್ಪೋಲೆ ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿಪಾಗ ನಮ್ಮ ದೈವಾರಾಧನೆ ನಮ್ಮ ಮಣ್ಣುಡೆ ಉಪ್ಪಡು ಬೇತೆ ಓಲೋಲ ಪೋರೆ ಇಚ್ಚಿ ಆಕುಲ್ ಬೋಡಾಂಡ ಇಡೆ ಬತ್ತದು ಕೈ ಮುಗ್ಗೆಡೆ ಏಪಲ ಸ್ವಾಗತ ಆತೆ ಕಲೆಗ್ ಏರ್ಲ ನಂಬೋಲಿ ಏರ್ಲ ಬರೋಲಿ ಬೊಕ್ಕ ನಮ್ಮ ದೈವ ದೇವಿರ್ ಫಸ್ಟ್ ಒಲಿಯುನು ಎನ್ನ ಪ್ರಕಾರ ಬೇತೆ ಊರ್ದಕಲೆ ಪರ ಊರ್ದಕಲೆಗೆ ಒಲಿಯುನು ಎನ್ನ ಪ್ರಕಾರ ಸೊ ಅಂಚಾದು ಆತೆ ಎನ್ನ ಜಸ್ಟ್ ಒಂಚ ಒಪಿನಿಯನ್ ಪನರೈತನ್ ಬೇತೆ ದಾಲ ಇಜ್ಜೆ ಎನ್ನ ಇಂಟೆನ್ಷನ್ ಎಂಕಲ ಸಂಸ್ಕೃತಿ ಆಯ್ನ ಕಾರಣ ಇಂಕ ಪಾತೆರೋಡೆ ಆ್ಯಂಡು ಪನೋಡೆ ಆ್ಯಂಡು ಹಿಂಗೆ ಗೊತ್ತುಜಿ ಯಾನು
ಒಂದು ವಿಷಯದ ಬಗ್ಗೆ ಪಾತೆರ್ನ ಏತು ಸರಿಯಾ ಏತು ತಪ್ಪ ಆತ ತೆರೆ ದಿನ ಅಲ್ಲ ಆತ ಅಥವಾ ಆತ ಮಲ್ಲ ಜನಲ ಆತ ಪಾತೆರ್ನೊಂಚಿನ ಮಲ್ಲ ಜನಲ ಆತ ಬಟ್ ಸ್ಟಿಲ್ ಪಾತೆರ್ರೆ ಎಂಕ್ ಫೀಲ್ ಆಂಡ್ ಆತೆ ದಾದಾಂಡಲ ತಪ್ಪು ಪಾತಿರ್ದಿತ್ತನ ದಯಮಾಲ್ತಿದ್ದು ಕ್ಷಮಿಸಾಲ ಏನೇ ಪ್ರಕಾರ ಅಂದಾಲ ತಪ್ಪು ಪಾತಿರ್ದಿಜ್ಜಿ ಸರಿಯಾದೆ ಪಾತಿರ್ದೆ ಬಟ್ ಆಂಡಲ ದಾದಾಂಡಲ ತಪ್ಪು ಪಾತಿರ್ದಿತ್ತನ ದಯಮಾಲ್ತಿದ್ದು ಕ್ಷಮಿಸಾಲಿ ಸೊ ಆತೆ ಆದಿತ್ತು ನಿನ್ನಿತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಪಿರೋರಕ್ಕೆ ಇನ್ನೊಂದಲೇ ತಪ್ಪು ಪಾತಿರ್ದಿತ್ತನ ಕ್ಷಮಿಸಾಲೆ ಬೊಕ್ಕ ನಮ್ಮ ಸಂಸ್ಕೃತಿನ ಒರಿಪಾವ್ ನಂಚಿನ ಪ್ರಯತ್ನ ಎಂಕುಲೆ ಮಲ್ಪೋಡು ಚಾನ್ಸ್ ತಿಕ್ಕಣ ಬುಡೋಚ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಆಯ್ನ ಅದು ಬೇಕು ಬೊಕ್ಕ ಕೊಂಚ ಪುಸತಾಯಿನ ವಿಡಿಯೋ